ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಇನಿ ಎಂಕ್ಲೆಲ್ಲ ಅಗೇಲ್ ಅಂಚಾದ್ ಕಂಪ್ಲೀಟ್ ವ್ಲಾಗ್ ಅಗೇಲ್ದ. ಆಂಡ ಬಲಸುನ ಬೊಕ್ಕ ದೈವ ದೇವರನ ವಿಚಾರ ಇಜ್ಜಿ. ಖಾಲಿ ಒಂಜಿ ಅಗೇಲ್ಗೆ ಇಲ್ಲಡೆ ಏರ್ ಪೂರ ಬರ್ಪೇರು, ಅಂಚನೆ ಗಮ್ಮತ್ ಎಂಚ ಉಂಡು, ಉಂದೆತ ಕಂಪ್ಲೀಟ್ ವ್ಲಾಗ್ ಇನಿ ಉಂಡು. ಬಲೆ, ಇನಿತ ವ್ಲಾಗ್ ಶುರು ಮನ್ಪುಗ. ತುಲೆ, ಒಂದು ಏರ್ ಗೊತ್ತುನ ಜವನ್ಯೆ? ಮಸ್ತ್ ದಿನಾದಿತ್ತುಂಡು ಇಂಬ್ಯನ ವ್ಲಾಗ್ ತೋಪ ಒಂದೆ. ಫೈನಲ್ ಇಲ್ಲಾಗ ಬೈದೆ. ಇನಿ ಅಗೇಲ್ ಅಂಚಾದ್ ವರ್ಷದ ಅಗೇಲ್ ಆಯ್ನರ್ದಾದ್ ಜನ ಪೂರ ಬರ್ಪೇರು. ಅಂಚ ಹಿರೇ ಪೂರ ಕಟ್ ಮಂತದಲ್ಲೇ ಬಾರದೆರೆ ಮನಸ್ಸುಗು. ಹಾಯ್ ಮನ್ಪು. ಆಯನ ಜಾಸ್ತಿ ಆಯನ ವೀಡಿಯೋಡು ಜಾಸ್ತಿ ಪಂತನೇ ಹಾಯ್ ಹಾಯ್ ಇಂದ. ಐಕಾಡ ಹಾಯ್ ಮಲ್ಪಾಯಿನ ಅಂಚಿ. ಎಂಚಲ್ಲ ಚೇತು, ಹುಷಾರಲ್ಲನಾ? ಸರಿ, ಬೊಕ್ಕ ತೋಪಬೇನ ನಾಯನ್. ನನ್ನ ಒಂಜಾತ್ ಜನ ಬರ್ರಲ್ಲೇರು, ಕಾತೊಂದುಲ್ಲ ಏರು ಮಾತ ಬರ್ಪೇರು ಪಂಡದು. ತುಲೆ, ಚಾರ್ ಮಾತ ಐದುಂಡು. ಅಂಬಿ ಮಾತಾಡ್ತದ ಆತಂಡು. ನನ್ನ ಬಿನ್ನೆರ್ ಬರ್ರೆ ಮಾತ್ರ ಬಾಕಿ. ಫಸ್ಟ್ ಬಿನ್ನೆಂಬಿಯನೆ ಎಂಕ್ಲೆಗಿನಿ ಕೋಡೆ ಬೈದೆ. ಇನಿ ಶನಿವಾರ, ಫೆಬ್ರವರಿ 22ನೇ ತಾರೀಕು. ಲಚ್ಚು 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 ಬತ್ತಲು, ಲಚ್ಚು ಬತ್ತಲು, ಲಚ್ಚು ಬತ್ತಲು. ಅಲ್ಲ, ನೀ ಪಾತೋ ನೋಡಿ ಐಕೆನ್ನ ಇದ್ದಾರೆ ಬರಪುಣೆ. ತುಲೆ, ಲಚ್ಚು ಬತ್ತಲು, ಲಚ್ಚು ಬತ್ತಲು, ಲಚ್ಚು ಬತ್ತಲು, ಲಚ್ಚು ಬತ್ತಲು. ಬುಲಿಪುಣ್ಣ ತಿಳಿಪುಣ್ಣ. ಓ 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 ಓ. ತುಲೆ ಲಚ್ಚುನು, ಲಚ್ಚುನ್ ತುಲೆ, ಭಾರಿ ಜೋರತ್ತಲು. ಅಬ್ಬೋ ಅಬ್ಬೋ ಅಬ್ಬೋ. ಬುಡುಡಿಗೆ ಪಿರ ಪಾತುನುಡಿಗೆ ದಾಯ್ತಂದೆ ಗೊತ್ತಾಪುಜಿ. ಓಲರ್ ಮಗ ಪೋಯಲ್ ಇತ್ತ ಸಂಜು ನಡೆ ಪೋಯಾರೆ. ಹಾಂ ಹಾಂ, ಅಡೆ ಪೋಪುನೆ ಬಂಡಾಂಡ ಅಲ್ಲಿಗೆ. ಒಂದು ರಡ್ಡು ದಿನ ಬುಡ್ದು ಯಾನ್ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಅಗೆಲ್ದ ಪಗ ಮಂತಿತ್ತೆ ಆತ. ಅಗೆಲ್ದ ಜಾಸ್ತಿ ವೀಡಿಯೋ ತೋಪಾರ ಗಾಯ್ಜಿ. ಬೊಕ್ಕೊಂಜಿ ವೀಡಿಯೋ ಮಲ್ತದಿತ್ತೆ, ಅವು ಎಂಚ ಡಿಲೀಟ್ ಆದ ಮಂದ್ ಗೊತ್ತಿಜ್ಜಿ. ಅಲ್ಲ, ಚೇತುಲ್ಲೆ ಬೊಕ್ಕ ಎನ್ನ ಮಗಲ್ ನಮ್ಮ ಪುರೊಲ್ಲೆರ್ ಮುಲ್ಪ. ಬಲೆ, ಇತ್ತೆ ಯಾನ್ ಪಿದಾರ್ದೆ, ಆಫೀಸ್ಗೆ ಪಾರ ಪಿದಾರ್ದೆ. ಬೊಕ್ಕ ಇನಿ ದಾಯ್ತ ಪೂರ ಆಪುಂಡು, ಫುಲ್ ಕ್ಯಾಪ್ಚರ್ ಮಲ್ಪೆ. ಬಾಯ್. ತುಲೆ, ಯಾನ್ ಪಿದಾಡ್ರೆ ತಡ ಮುಲ್ಪ ಬತ್ತದು ಚಪ್ಪಲ್ ಪಾಡ್ಲೆ ಎಂದ್ ಅಮ್ಮಡ. ಅಲ್ಲ ಬರ್ಪೆ ಪಂಡದು ಚಪ್ಪಲ್ ಪಾಡ್ದು ಚಪ್ಪಿ ಪತ್ತೊಂದು ಚಪ್ಪಿ ಚಪ್ಪಿ ಪನೊಂದು ಯಾನ್ಲ ಬರ್ಪೆ, ಯಾನ್ಲ ಬರ್ಪೆ ಅಂದ್. ಒರ ಎನ್ನಡ ಕೊರ್ಪುನು, ಒರ ಅಮ್ಮಡ ಕೊರ್ಪುನು. ಬೊಕ ಆಪೆಡ್ ಚೇತು ಉಲ್ಲೆ. ತುಲೆ, ಆಯೆ ಮಸ್ತ್ ದಿನಾಯಿ ಬೊಕ್ಕ ಇಲ್ಲಡೆ ಬೈದಿನಿ. ಎಲ್ಲಿ ಎಪ್ಪುನ ಗಮಲೆನ್ ತಟೊಂದು ಇತ್ತನೆ ಎಂಬಲ್ಲ ಪೋವೊಂದಿತ್ತಾಲ್. ಇತ್ತೆ ಒಂಚೂರು ಮಲ್ಲ ಆಯಲ್, ಗುರ್ತ ಪತ್ತುವಲ್. ಅಲೆಗ್ ಆಂಜೋಕ್ಲೆನ್ ತೂಂಡ ಆಪುಜೆನ್ನ ಮಗಲೆಗ್. ಆಂಜೋಕ್ಲೆನ ಕೈಕ್ ಪೋಯೆರೆನೆ ಕೇಂಜ. ಸಂಜುಡ ಮಾತ್ರ ಪೋಪುನು. ಸಂಜು ಎನ್ನ ಮೆಗ್ಗೆನ ಕೈಕ್ ಮಾತ್ರ ಪೋಪುನು. ಬೊಕ್ಕ ಎನ್ನ ಕಂಡನಿ ಬಾವನ ಕೈಕ್ ಪೋಪಲ್. ನಾಲ್ ಜನ ಕೈಕ್ ಬುಂಡ ಬೇತಿ ಏರ್ನ ಕೈಕ್ಲ ಪೋಯೆರೆನೆ ಕೇನುಜಲ್. ಅಕ್ಲೆನ್ ತೂಂಡಾಲ್ ಪೋಡ್ತುದು ಕುಲ್ಲುನೆ ಅವ. ಅವು ಯಾನ್ಲ ಇಲ್ಲಿ ಇಪ್ಪುನಗ ಅಂಚನೆ ಅಂಚನೆ ಅದುಪ್ಪು. ಸೊ ಚೇತುನ್ ಜಾತ ಪಾತೆರಿ. ಐನ್ ಯಾನ್ ಕನ್ನಡಡ್ ಕ್ಯಾಪ್ಚರ್ ಅಂತ ನಿಂಗೆ ನೆನಪೇ ಇಜ್ಜಂಡವೆ. ಸೊ ಐಕ್ ಯಾನ್ ತುಳುಟು ವಾಯ್ಸ್ ಕೊರೊಂದು ಉಪ್ಪುನು. ಚೇತು ಮಸ್ತ್ ದಿನ ಆಯ್ಕೆ ಇಲ್ಲಡೆ ಬತ್ತಿತ್ತೆ. ಆಯೆ ಇನಿ ಪೋಪುನಿಲ್ಲ, ಮಸ್ತ್ ಬೇಜಾರಾಪುಂಡು. ಮುಲ್ಪ ತುಲೆ, ನಮ್ಮ ಮಗಲ್ ಚಪ್ಪಲ್ ಒಂಜಿ ಕೈ ಹಿಡ್ದು ಬಿಡೊಂದು ಇಜ್ಜಾಲು. ಇತ್ತೆ ಯಾನ್ ಎಂಚಿನನೆ ಆವಡ್ ಅಮ್ಮನೊಟ್ಟಿಗೆ ಪೋಪುರೇನೆ ಎಂದು ಒರೊರ ಬತ್ತದ ಗಾಡಿಡೆ ಕುಲ್ಲುದು ಬುಡ್ಪಲ್. ಯಾನ್ ಪೋ ಗಾಡಿ ಬರ್ತುನೆ ದುಂಬು ಗೊತ್ತುಂಡಲೆಗೆ ಯಾನ್ ಗಾಡಿ ಪೋಪುನೆ ಪಂಡದು ಗಾಡಿ ಬರ್ತು ಕುಲ್ಲುವಲ್. ಯಾನ್ಲ ಬರ್ಪೆ ಪಂಡದು ಒರೊರ ಪಾರನೆಗೆ ಪಾರೆ ಬುಡ್ಪುಜಾಲು. ಅಪಗ ಮಾತ ಆಫೀಸ್ ಪಾರೆ ಬೇಜಾರಾಪುಂಡು, ಅಯ್ಯೋ ಬಾಲೆನ್ ಬುಡ್ದು ಪೋಡೆ ಪಂಡದು. ಆಂಡ ದಾದ ಮನ್ಪುನು, ಪೋಡ ಆಪುಂಡು ಅತ ಬಾರಿ ಬೇಲೆ ಪೋಯಿಜಿನ ಆಪುಂಡ. ಸೊ ಅಂಚಾದ್ ಇಜಿನ ಅಮ್ಮ ಬೇಲೆ ಪೋಪೆರ್. ಅಮ್ಮ ನಿಂಚನ ಉಂತಾವಡ್ ಪಂಡದು ಯಾನ್ ಬೇಲೆ ಪೋಪುನ ಆತೆ. ಬೊಕ್ಕ ದಾಲ ಇಜ್ಜಿ. ಬಲ್ತುಲು ಇಡೀ ಕನನ ಅಲ್ಪ ಪೂರ ನೀರು ಪತ್ತುದೆರ್ ದೈಕ್ ಮಾತ. ನನ ಐನ್ ಪೂರ ಒಂಚೂರು ಒತ್ತಡ ಅನ್ಪೆರ್ ಉಂಡಲೆಗ್. ಫುಲ್ ಇಂಚನೆ ಉಪದ್ರ ಮಲ್ತೋಂದು ಉಪ್ಪಲ್. ಇತ್ತೆ ಬೊಲ್ಪುದ ದುಂಬು, ಬೊಲ್ಪುದ ದುಂಬು ವಿಟಮಿನ್ ಡಿ ಅತ್ತ, ಎಡ್ಡೆ ಅತ್ತ. ಸೊ ಯಾನ್ ಪಿದಾಡಿಯ ತುಲೆ ಉಂದುಲ ಎಂಕ್ ನೆನಪೇ ಇಜ್ಜಿ. ಯಾನ್ ತುಳುಟ್ ಕನ್ನಡ ಮಲ್ತೋಂದುಲ್ಲೆ. ಸೊ ಮುಲ್ಪ ತೂಲೆ, ಲಚ್ಚು ಇಂಚಿಡ್ದು ಬರ್ಪೆ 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 ಬರೋದುಲ್ಲಲ್. ಯಾನ್ ಮುಲ್ಪ ಪಿದಾಡ್ರಲ ಬುಡ್ಪುಜಲ್, ಅಂಚಾದಿತ್ತುಂಡು. ಯಾನ್ ಮುಲ್ಪ ಗಾಡಿಡ್ ಕುಲ್ಲುನೆಕ್ ದುಂಬು ಆಲ್ರೆಡಿ ಇಪ್ಪಲ್ ಮುಲ್ಪ ಉಪದ್ರ ಮಲ್ತೊಂದು. ಬೊಕ್ಕ ಚಪ್ಪಲ್ ಪತ್ತೊಂದು ಬರೊಂದು ಇಂಚನೆ. ಕೊಲ್ಲೆ ಮಗೈನ, ಕೊಲ್ಲೆ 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 ಕೊಲ್ಲೆ. ಹಾಯ್ ಮಾತ್ರೆಗ್ಲ ನಮಸ್ತೆ. ಇಂದು ಮಸ್ತ್ ದಿನಾಯಿ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಮುರನಿ ಅಗೇಲ್ದ ಮಾತ ಇತ್ತನ ತೆಮೆನ್ ಮಾತ ತೂವೊಂದು ಬತ್ತಾರೆ ನಿಕಲು. ಸೊ ಒಂದು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಕಂಡನಿಲ್ಲಗ್ ಬೈದೆ, ಇತ್ತೆ ತೋಟಡುಲ್ಲೆ ಸದ್ಯಗು. ತುಲೆ, ಎನ್ನ ಕಂಡನಿಲ್ಲೇರು. ಹಾಯ್ ಮನ್ಪುಲೆ ಎಂಜಿ ಅಲ್ತಿರ್ದೆ. ಓ ಕಂಡನಿ, ಹಾಯ್ ಅನ್ಪುಲೆ. ಇತ್ತೆ ಸದ್ಯಗು ಪಂತಿಗೆ ಬೈದ. ಪಂತಿ ಮಾತ ಅದು ಕಂಬಳಗ್ ಪಾರುಂಡು. ಕಂಬಳದ ವ್ಲಾಗ್ ಏನು ಕನ್ನಡ ಮಲ್ತೊಂದುಲ್ಲೆ. ಒಂದು ಮುರಾನಿ ಒಂಜಿ ನಾಲ್ ನಿಮಿಷದ ಅದಿತ್ತುನ ಐಕ್ ಕಂಟಿನ್ಯೂ ಮಲ್ಪುಗಂದು ವ್ಲಾಗ್ ಕಂಟಿನ್ಯೂ ಅಂತಂದುಲ್ಲೆ ಆತೆ. ಎಂಕ್ಲ ಹೀಗೆ ಮಂಜೆ ಬೈದೆ, ಕೂರಿ ಬೈದೆ ಪಂಡ ನಾಯಿಲು. ಸದ್ಯಗ್ ಪಂತಿದ ಬೇಲೆ ಉಂಡು. ಅಲ್ಲಿ ಪಿಂಕಿ ಬೈದ ಅಲ್ಲಿಗೆ. ಸದ್ಯಗ್ ಪಂತಿದ ಬೇಲೆ ಉಂಡು. ಬೊಕ್ಕ ದಿಕ್ಕಗ ಬಾಯ್. ಬಚ್ಚಿನ ಬಚ್ಚಿನ ಬಚ್ಚಿಂಡು ಒಂತೆ ಪಂತಿ ಮಲ್ತಿರಿ. ಮಸ್ತ್ ಸಮಯ ಆದಿತ್ತಿನ ಸಾಧಾರಣ ಒಂಜಿ ತಿಂಗಳು ಆಣಿ ತೋಟಕ್ಕೆ ಬರಂದೆ. ಅಂಚಾದು ತುಲೆ ಒಂತೆ ಮಾತ್ರ ಇದೆ. ನಾನು ಎಂಕ್ ಆಪುನೇ ಜೀವಂಡೆ. ಅಂಚ ಪಾಪ ಕಣ್ಣನಿ ಪಂತಿ ಪೆರೆ ಮುಲ್ಪ. ಬೊಕ್ಕೆಂಚಿನ ಬೊಕ್ಕ ಕಂಬಳ ಪೋಪೆತ ಕನ್ನಡ ವ್ಲಾಗ್ ಮಿಸ್ ಮಲ್ಪಂದೆ ತೂಲೆ ಮಾತ್ರ. ನೆಟ್ ಒಂಚೂರು ಕ್ಲಿಪ್ಪಿಂಗ್ಸ್ ಪಾಡುವೆ ಅತೆ ಗೊತ್ತಿಜವುಲ. ಬೊಕ್ಕ ಇಂಚಿನ ಪಂಡ ಇಲ್ಲ ಗತ್ತಿಗೆ ಬೈದೇರು. ಬೊಕ್ಕ ಅತ್ತಿಗೆನ ಮಗಲು ನನ್ನ ಅಣ್ಣಲ ಬರೋಂದುಲ್ಲೇರಿಗೆ ಮಲ್ಲ ಅತ್ತಿಗೆ ಬೈದನಿ. ಅಕ್ಲೆಲ್ಲ ತೋಪ ಬೆನಿಗ್ಲೆ. ನನ್ನ ಇಲ್ಲಗ್ ಪೋದು ವಿಡಿಯೋ ಕಂಟಿನ್ಯೂ ಮಲ್ಪ. ಏನ ಕಣ್ಣನಿ ಪಾತೆರು ಜರಿಗೆ. ಆತೆ ಮುಳು ಪಂತಿ ಗೊತ್ತಿಲ್ಲ. ಆ ನೆರೊಂದುಲ್ಲೇರ್ತಲೆ. ಬಾಯ್. ಅತ್ತಿಗೆ ಬಂದಿದ್ದಾರೆ. ಓ ಓ.